Hi, hello guys, welcome back to my channel. So guys, ಇತ್ತೆಂಗಲ್ ಇಡೆ ಪೋಂದುಲವೆ ಒಂಜಿ ಬಜಾರ್ ಪೋಂದುಲ, ಸಸ್ತ ಬಜಾರ್. ದಾಲ ದೆತೊಂಡ್ರೆ ದಾಲೆಜ್ಜಿ, ಓನ್ಲಿ ತೂಯರೆ. ಏಪಲ ಪನ್ಪೆ, ಬಟ್ ಈ ಸರ್ತಿ ದೆತೊಂಡ್ರೆ ದಾಲ ಯೋಚನೆ ಮಲ್ತುಂಡಲ ಪರ್ಸ್ ಖಾಲಿ ಗೈಸ್, ಫುಲ್ ಪರ್ಸ್ ಖಾಲಿ. ದಾಲ ದೆತೊಂಡ್ರೆ ಇಜ್ಜಿ. ಅಂಚ ಜಸ್ಟ್ ತೂಯರ್ ಪೋಪುನ, ಶಾಪಿಂಗ್ ಪೋಪುನ ಅಂತೀನಿ ತೂಯರೆ. ಪ್ರತಿಮಾ ಕುಲ್ಲೆರು, ಸೂಕ್ಷ್ಮ ಕುಲ್ಲೆರು ಆ್ಯಂಡ್ ಆ್ಯಕ್ಚುಲಿ ಪೋಯಿ ಬಲೆ. ಆ್ಯಕ್ಚುಲಿ ಅಲ್ಪ ಮುರನಿ ಎಂದಿತ್ತನದೆ ಡ್ರೆಸ್ ತಮದಿತ್ತನೆ ಅದೇ ನಮ್ಮ ಹೋಯ್ನದು ಡ್ರೆಸ್ ಇತ್ತಂಡು ಅವೇನಿಟ್ಟು ಚೇಂಜ್ ಮಾಡ್ತಿದ್ದವು. ಕರೆಕ್ಟ್ ಪಾಡ್ದಿತ್ತೇವೆ, ಸ್ಟಾಕ್ ಕ್ಲಿಯರೆನ್ಸ್ ಪಾಡ್ದಿತ್ತೇವೆ. ಸೊ ಅವಿತ್ತೆ ಚೇಂಜ್ ಆದದ ಅದು ಅದೊಂದು ಸಪ್ತ ಇದೆ. ಸಸ್ತ ಬಜಾರ್, ಟಿಪ್ ಟಾಪ್, ಟಿಪ್ ಟಾಪ್ ಸಸ್ತ ಬಜಾರ್. ಸೊ ಅಲ್ಪದಾಗಿನ ಬಂದ ಪಾತ್ರೆದ ಮತ್ತು ಉಂಡುಗೆ ಗೊತ್ತಿಜ್ಜಿ ಅನ್ಕೊಳ್ಳಲ್ಲ. ಸೊ ತೂವಡಾತೆ ಹೋಯ್ ತೂಕ. ಹಿಂಗೆ ಆ್ಯಕ್ಚುಲಿ ಡ್ರೆಸ್ ಇರ್ದು ಈ ಕಿಚನ್ ಐಟಮ್ಸ್ ಮಾತ್ರ ಮಸ್ತ್ ಇಷ್ಟ ತೂವರೆ. ಹಾಂ, ಮುಲ್ಲುಂಡು ಚಪ್ಪಲ್ ಬಂದು. ಸೊ ಯಾನ್ ಆ್ಯಕ್ಚುಲಿ ವೀಡಿಯೋದೇ ಮಣ್ಣು ಗೊತ್ತಂಡೆ ಬೆಳ್ತಂಗಡಿದ ತೂಂಡ ಬಲ್ಲಿಂಡೆ ಇಲ್ಲಿ ನಿಗ್ಲೆಗ್ ಎನ್ನ ಬರುವಂಡು ಅಂತ ಹೋಜಾವೆ. ನಿಕ್ಲೆ ಉಪಯೋಗ ಮಾತ್ರ ಬಲ್ಲೆ, ಯಾನ್ ಸುಳ್ಳು ಸುಳ್ಳು ಬರೋ ಖುಷಿ ಇಂಚುಂಡು. ಮುಗ್ಲಿ ತೊಂಜೊಂಜಿ ತೋಜವೆ ಸೂಕ್ಷ್ಮ ಕನಗಳು. ಚಲೋ ಇಂಚ ಮಾತುಂಡು. ಬಕೆಟ್ ಗಿಟ್, ಬಕೆಟ್ ಗಿಕೆಟ್, ಧೂಳು ಹಸಿನ ಆ್ಯಂಡ್ ಶಟ್ಲತೆ. ಏ ಒಯ್ಯತಿಪ್ಪು ಎಂಕೊಂಜಿ ಬೋಡಿ ದಾ. ಅಯ್ಯೋ, ಕಾಸಿಜ್ಜತ ಸೈಯರಂಚಿ ದಾಲ ಬೋಡಿ ಪುಂದು ಪಂಡ್ರೆ ನಿಜ್ಜಿ ತೀರ ಮಾತ್ರ ತುಲೆ. ಇಂಚ ಮತ್ತೆ ಉಂಡು. ವಾವ್, ನೈಸ್. ಅಂದ್ರೆ ವಾವ್, ಸೊ ನೈಸ್ ಗೈಸ್. ಶೋಕ್ ಉಂಡು, ಕ್ಯೂಟ್ ಉಂಡು. ಆ್ಯಂಡ್ ಬೊಕ್ಕ ಬಿಯರ್ ಬರೋದು ಶೋಕ್. ಹಾಂ, ನಾನು ಬಿಯರ್ ಹಾಕೊಂಡು ಕಡೆ ಬನ್ನಿ. ವಾ, ಸೂಪರ್. ಆ್ಯಂಡ್ ಮುಲ್ಪ ಸ್ಟೀಲ್ ಐಟಮ್ಸ್ ಉಂಡು, ಪಾತ್ರೆ ವಗೇರಾ. ಹಾಂ, ಅವೇ ದಿರ್ವನ್ನ ಸ್ಟ್ಯಾಂಡ್ ಅಲ್ಪ. ಹಾಂ, ಹೌದಾ? ನೆಕ್ಕ ಬಾರಿ ಬತ್ತನು. ಒಂದು ಪಾತ್ರೆ ದೀಪನದೆ. ಎಸ್, ಮೂಲ್ದುಲೆ ಬಟ್ಟಲ್ ಮಾತುಂಡು. ಇಂದೇ ಮೀಶೋರ್ ದೇತೊಂಡು ಉಂದು. ಯಾನ್ ಕಾರ್ಟ್ ಆ್ಯಡ್ ಟು ಕಾರ್ಟ್ಗೆ ಪಾಡ್ದಿತ್ತೇನೆ. ದೇತೊಂಡ್ರೆ ಮಾತ್ರ ಈ ಸರ್ತಿ ಆಯ್ಜಿ, ಅಮೌಂಟ್ ಇಜ್ಜಾನ್. ತೂಕ ಏತಂದು ಓರ್ ಅಂದ್ ಮನ್ಪುಲೆ ಪ್ರತಿಮಕ್ಕ. ಇಂಚ ತೂಕ ಗೈಸ್. ಬಂದ ನಮ್ಮ ಪಾತ್ರೆ ಚಾಪ್ ಮಾಡ್ಬೋದು ಅಡ್ಡ ಅನ್ಪುಲೆ. ಸಾರಿ, ಪಾತ್ರೆ. ವೆಜಿಟೇಬಲ್ಸ್. ವೆಜಿಟೇಬಲ್ಸ್ ಚಾಪ್ ಮಾಡ್ಲ. ನೆನ್ನೆ ಇಂಚ ಇಂಚತೆ ಇಂಚ ಇಂಚ. ಅವ ಅವ್ಲು ದಿವರ ತೈಟ್ ದಿವರ. ಎಷ್ಟು ಇದಕ್ಕೆ? ಎಷ್ಟು? 150. 150. ಹಾಂ, ಸರಿ. ಯಾವ್ದು ತಗೊಂಡ್ರೆ ಅಷ್ಟೇ ಅಮ್ಮ. ಹಾಂ, ಎಲ್ಲ ಇದು 150 ಇದ್ದಲ್ಲ. ಇದು ಇದು ಒಂದಕ್ಕೆ 150. ಬಟ್ಟಲು ಎಷ್ಟಕ್ಕೆ ಒಂದಕ್ಕೆ? ಏನು ಬಟ್ಲು? ಬಟ್ಲು. ಬಾಟ್ಲಲ್ಲ, ಬಾಟ್ಲು ಅಂತ ಹೇಳು. ಬಾಟ್ಲ್ ಅಲ್ಲ ಮಾರ್ರೆ, ಬಟ್ಟಲ್ ಮಾರ್ರೆ. ಪ್ಲೇಟ್, ಪ್ಲೇಟ್. ಪ್ಲೇಟ್. ಸ್ಟೀಲ್ ಬಟ್ಲು. ಇದೆಲ್ಲ ಒಂದು ಅದೆಲ್ಲ ಯಾವ್ದು ತಗೊಂಡ್ರೆ 150. ಒಂದೇ ಇಲ್ಲ, ಯಾವ್ದು ತಗೊಂಡ್ರೆ 150. ಬಾಟ್ಲು ಇದು. ಒಂದಕ್ಕೆ ನೂತೈವನೇ. ಅಕ್ಕ ಯಾನ್ಗೆ ನಾಯ್ಡ ಇದೊಂದು ಒಂಜೆಗೆ ನೂತೈವ. ಓಕೆ, ಬಟ್ಟಲ್ ಈತೆಲ್ಲಿ ಒಂಜೆಗೆ ನೂತೈವನ ಅವೆಂತ? ನೂತೈವನೇ. ಎಟ್ಟುಂಡದೆ ಸಂಬಳ? ಇದು ಎಷ್ಟು ಟೈಮ್ ಉಂಟು ಬಜಾರ್? ಎಷ್ಟು ತಿಂಗಳು? ಕನ್ನಡ ಮಾತಾಡ್ತೀರಾ ಏನೋ, ನನಗೆ ಅರ್ಥ ಆಗೋದಿಲ್ಲ. ಇಲ್ಲ, ನಾನಿದು ಗುಜರಾತ್ ಮಾತಾಡುದು. ಏನ್ ಮಾರ್ರೆ, ಇಲ್ಲಿಗೆ ಬಂದು ಅಲ್ಲ, ಇಲ್ಲಿಗೆ ಬಂದು ಇದು ನಿಮ್ದು ಭಾಷೆ ಬೇರೆ, ಅದು ನಾನೆಂತ ಮಾಡುದು? ಹೌದು. ಕರ್ನಾಟಕ. ಕರ್ನಾಟಕ ಇದು ತುಳುನಾಡು. ನಮ್ಮನ್ನು ಲ್ಯಾಂಗ್ವೇಜ್ ಚೇಂಜ್ ಮಾಡಿ ಹೇಳ್ಬೇಡಿ. ಹಾ, ನೀವು ಕಲಿಬೇಕು, ನಾವು ಕಲಿಲಿಕ್ಕೆ ಆಗುದಿಲ್ಲ, ಅರ್ಥ ಆಯ್ತಾ? ಇಲ್ಲಿಗೆ ಬಂದು ನೀವು ಕಲಿಬೇಕು ನಮ್ಮ ಹಾಗೆ. ನಿಮ್ಮಲ್ಲಿ ಶಾಪ್ ಒಳಗೆ ಬರ್ತಿದ್ದೇವಲ್ಲ, ಅದಕ್ಕೆ ಖುಷಿ ಪಡಿ. ಅದು ಬಿಟ್ಟು ನಮ್ಮ ಹತ್ರ ಬೇರೆ ಮಾತಾಡ್ಬೇಕು. ಬೇಡ ಒಂದು ಗುಜರಾತ್ ವಾತಾವರಣ ಸಾವದ ಎಲ್ಲ ಹೊರಡ್ಚಿಡಿ ಮಂಜು. ಯಾನ್ ಆ್ಯಕ್ಚುಲಿ ಬಲ್ಬ್ಗೆ ಎನ್ನಿನ ಎಂದು ನೀವು ಫಸ್ಟ್ ಬೆಳ್ತಂಗಡಿ ಇದ್ದು ಬೆಳ್ತಂಗಡಿ ಉರುಡು ಉಂಡತಿ ರಾಂಡ ಬೆಳ್ತಂಗಡಿ ತಗೊಳ್ಳು ಮತ್ತು ಬಜಾರ್ ಬಾಡ್ಲಿ ಪೊಕ್ಕಣ ಮಗ್ಲೇಪುರ. ಹೌದು, ಮಗ್ಲಪುರ ಅದ ಮಗ್ಲೇಪುರ ಅಂದುವೆ ಕೊರ್ರೆ ಬಲ್ಲಿ ಮೂಲು ಪ್ಲೇಸ್ ದಾಲದ ಒಂಜಿ ಪೊಯ್ಯಿ ಬಲಿ ಆಯ್ನ ಅಂಕಾರಿದ್ದು ನಾಯಿಗಾನ್ ಜಸ್ಟ್ ನಿಕ್ಲೆ ಒಂಜಿ ತೋಜವೆ ಅತಿ ಎನ್ನ ಮೋಕೆದ ಸಬ್ಸ್ಕ್ರೈಬರ್ಸ್ ಆಂಡ ಬರೋರು ಚೇರ್ಲ ಬರೋರು ಸತ್ಯ ಅಂತ ಬರೋಚಾಯ್ ಬೆಳ್ತಂಗಡಿ ತಗೊಳ್ಳಿ ಏರಾಂಡಲ್ಲ ಪಾಡ್ಲಿ ನೀವು. ಮಲ್ಪಬೋದು, ಕಂಪ್ಲೇಂಟ್ ಮಲ್ಪೋದು. ಶೋಕುಂಡು ಎಂದು ಎಂದೂಲೆ ಅದು ಎಂದೂಲೆ ಕ್ಯೂಟ್ ಏನ ಕ್ಯೂಟ್ ಅಂಡಲೆ ಅಂದೇ ತೊನಿಚಿ ಕಾಸುಲಿಜ್ಜಿ ಕಾಸು ಇತ್ತಲ್ಲ ಅದೇ ತೊನಿಚಿ ಆ ಬಾರಿ ರೈಸ್ವಿ ರೈಸ್ ಏನನ್ಪಿ. ನಮ್ಮನ ನಮ್ಮನ ಬಸ್ಸಿಗೆ. ಎಂದೂಲೆ ಮೀರಾರ್ದುಲೆ ಅಂಟವನ ಶೋಕದ. ಮೀಶೋ ರೀತಿ ನಾನು ಪೂರ ಬರ್ತಾ. ಪೂರ ಕರೆಕ್ಟ್ ಮೀಶೋದ ಐಟಮ್ ಪೂರ ಉಂಡು ಗೈಸ್. ಮೂಲು the rate ದಾಲ ಜಾಸ್ತಿ ಇಜ್ಜಿ. ಆ್ಯಕ್ಚುಲಿ ನಿಕ್ಲೆಗ್ ದಾದ ಇನ್ಫಾರ್ಮೇಷನ್ ಪನ್ಪೆ, ಮೂಲು ದಾದ ಒಂಜಿ ಐಟಮ್ ದಾದ ತೊಂಡಲ್ಲ 150 ಅದೇ ಒಂಜೊಂಜಿ ಐಟಮ್ಗೆ 150 ಒನ್ ಒನ್ ಪೀಸ್. ಇಲ್ಲಂಬೆ. ಮಲೆ ಮಲ್ಲ ಐಟಮ್ ಓಕೆ 150 ಗತ. ಹಾಂ, ಒಂದು ಎಲ್ಲೆಲ್ಲಿ ಬಟ್ಟಲ್ ಪೂರ 150 ಗಿಂಚಿ ಅತಿ ಬಟ್ಟಲ್ ಕನ್ನಡ ಏನ ಅನ್ಪುಣೆ ಸೂಕ್ಷ್ಮಕ್ಕ. ವಾ ಪೆಟ್ಟಿದ ನೀನು ಮಾರೆ. ಯಾನು ಬಟ್ಟಲ್ ಬಂದಿಲ್ಲ, ಬಟ್ಟಲ್ ಅಲ್ಲ ಅದು. ಬಾಟಲ್. ಬಾಟಲ್ ಹೇಳಮ್ಮ ಹಾಗೆ. ವಾ ಪೆಟ್ಟಿದ ನೀನು ಕ್ಲೀನ್ ಪೂರ ಬರ್ತದೆ ಮಗಳು ಅದೇ ಸೂಕ್ಷ್ಮಕ್ಕ. ಓಯ್ ಮಗಳು ಮೂಲೆ ಈ ಥರ ಆಪಿರುತ್ತೆ. ನಾನು ಅಕಲ ಊರಿಗೆ ಬೋಂಡ್ ಎಂಜ ಅಂತೀರಿ. This one is nice ಅದೇ ಸೂಪರ್ ಉಂಟು. ದಾಯ್ತಗೆ ತಾಯ್ ತೋಡ್ವೆ ಮೂಳು ಸ್ಕೇಲ. ಸ್ಕೇಲ್ ಬಣ್ಣ ಗೊತ್ತನ್. ಲಂಚ್ ಪೋಯಿ ಬಲ್ಲ ಬ್ಯಾಗ್ ತೂಕ ನಮ್ಮ ದೇತೊಂಡ್ರೆ ಇಜ್ಜಿ ತೂನ ಹತ್ರ ಆಯ್ನ ದೇತೋನ ಅದೇ ಏರ್ಲ ಬರುವೇರು ಅಂಚ ಬಾತಿರಲ್ಲ ಮಂಜು ಅವು ಪೂರ ಒಂಜಿ ಅವು ಪೂರ ಒಂಜಿ ಅಪ್ಪೆ ಆರ್ಡ ಪಂಡ ಏನಾನ್ವೆ ಗೊತ್ತುಂಡೆ ಆ ಎಂಕ್ಲೆಗೆ ವನ್ವಿ ನೀವೆಂತ ಹೇಳಿರ್ಬೇಕು ಒಂದು ವನ್ವಿ 150ಗೆ ಬ್ಯಾಗ್ ಓಕೆ ಅಂತ ತೋಜು link at least ಅದೇ ದಕ್ಷ. ಗೊತ್ತನ್ ದಕ್ಷ. ಎಂದೆ 150ಗೆ ಈ ಬ್ಯಾಗ್ ಓಕೆ ಲಗೇಜ್ ಬ್ಯಾಗ್ ಎಂಕೇನ. ಇದೆಲ್ಲ ಬೆಸ್ಟ್. ಅದೇ ಅವು ಬಿಡ್ಲಿ ಲಗೇಜ್ ಬ್ಯಾಗಿ 150ಗೆ ಓಕೆ ಆತ. ಒಂದೊಂದರ ಸ್ಟೈಲಿಶ್. ಪೂರ. ಗಿಫ್ಟ್ ಕೊರೆ ಮತ್ತೆ ಎಡ್ಡು ಉಂಡು ಮುಲ್ತುಲೆ ಒಂಥರ ಮಸ್ತ್ ಎಡ್ಡು ಎಡ್ಡು ಉಂಡು. ಒಂದು ಪೂರ ಕಾರ್ಗ್ ಸೂಪರ್ ತೋಜು. ಇಂದೆ ಕೃಷ್ಣ ರುಕ್ಮಿಣಿ ನೆಟ್ ಮತ್ತೆ ಏನು ಪನ್ಪುಜಿ ದಾಯ ಪಂಡ ಬ್ರ್ಯಾಂಡೆಡ್ ಇಪ್ಪುಜಿ ಮೂಲು I think. ಬೊಕ ಗಿಫ್ಟ್ ಸ್ಟೀಲ್ ಐಟಮ್ ಅವು ಮತ್ತೆ ಎಡ್ಡೆ ಉಂಡು. ಓಕೆ ಬಕೆಟ್ಸ್ ಮತ್ತೆ ಎಡ್ಡೆ ಉಂಡು. ಹೌದದಿ ನಳ್ಳಿಯ ಆಯ್ನಿ ಎಂಕ್ಲೆಗ್ ಮಂಗಿರ್ಲೆಕ್ಕ ಹಾತಿರ್ನ ಮಂಗಿ ಇದೇ ಮೀನು ತಿಕ್ಕೊಡೆ ಅದೇ. ಏ ಯಾವ ಗೋಯ ಶಾಪಿಂಗ್ ಎಂದೆಂದು ಎಣ್ಣೆ ದೆಪ್ಪು ಇಂದು ದೆಪ್ಪುನತೆ ಕೈ ಓಯ್ ತಿಂಡಿ ದೆಪ್ಪು ನಂದೇನ ಉನ್ಪುದ ತಿಂದು ಅವು ಅವು ಇಪ್ಪು ಮುಲ್ ತಿಂಡಿ ದೆಪ್ಪುನ ಎಂಕ ಒಂಜಿ ಬೋರ್ಡ್ ಎಂಕ ಒಂಜಿ ಬೋರ್ಡ್ ಇತ್ತು. ಏ ಮುಲ್ದುಲೆ ವಾವ್ ಆ ಅಂದು ಬಾಜಿ ಅಗೂರೆ ಪ್ಲಾಸ್ಟಿಕ್ ಮಾತ್ರ ಬೆಸ್ಟ್. ಅಂಡ್ ಅವು ಬಾಜಿ ಅಗೂರ ಅಂದೆ. ಮಲ್ಲ ಮಲ್ಲ ಫಂಕ್ಷನ್ ಪೂರ ಅಡಿಗೆ ಅಡಿಗೆ ಗಿಫ್ಟ್. ಎಂಕ್ ಯಾನ್ ಮಸ್ತ್ ಟೈಮ್ ಹಿಡ್ದು ಬೊಕ್ಕ ಯಾನ್ ಒಂಜಿ ನಾಡೊಂದಿತ್ತೆ ದಾದೋಟಲ್ಲಿ. ಉಂದು ಉಂದು ಇಪ್ಪುನ ಹಾ ಮೂಲುಂಡು ನೆ ಮೂಲು ಬಟ್ ಬಜಾರ್ಡ್ ಈತೆ ಮಲ್ಲ ಇತ್ತಿನ ಹೆಂಗೆ ಎಲ್ಲೇ ಬೋಡು ಈತ್ ಮಲ್ಲ ಬೋಡು ಎಲ್ಲ ತಿಕ್ಕೊಂದು ಇದ್ದುಂಟು ಮಲ್ಲನೇ ತಿಕ್ಕೊಂದು ಮಸ್ತ್ ಬೋಡು ವಾಂದೆ ಬಾಜಿ ಮಲ್ಪರು ಪ್ರೈಸ್ ಆ್ಯಕ್ಚುಲಿ ಮೀಶೋ ಗಮ್ಮತ್ತು ತೂತೆ ಅವು ಪೂರ ಸೇಮ್ ಪ್ರೈಸ್ ಉಂಟು ನೆಕ್ಲ 150 ಇದೆ. ಒಂದು ಒಗ್ಗರಣೆ ದೇಪನ ಶೋಕ ನೈಸ್. ಇದು ಟಿಕ್ಕ ಬೂತ ಟಿಕ್ಕ ಮತ ಮಲ್ಪುಜಾರಿ ಸೂಕ್ಷ್ಮಕ್ಕ ಒಂದು ಟಿಕ್ಕ ಅಂದನ ಅಂದ ಬಟ್ ಇಂಚವು ಗ್ಯಾಸ್ ಜೊತೆ ಇಂದು ದಾದ ಫ್ರೂಟ್ಸ್ ಆತೇನಾ ಉಂಡೇನಡ ಆಯ್ತಾ ಪೀಸ್ ಇಪ್ಪೋಡು ಮೂಲು ಇಂದೆ ಮುಂದೂಲೆ ನೆಟ್ಟು ಮಾತ ನಾಲ್ ನಾಲ್ ಸೈಡ್ ನಾಲ್ ಉಂಡು ಐದವು ಎಡ್ಡು ಅದೇ ಕಡ್ದು ಇಂದೆ ನೆಟ್ಟು ಉಂಡು ಪೀಸಸ್ ಇಂದೆ ನೆಟ್ಟು ಉಂಡು ಮಾತ ಪೀಸ್ ಉಂಡು ಹಿಂಗೆ ಫೋರ್ಕ್ ಹಾಂ ಅಂದು ಮಾರೆ ಗೈಸ್ ಆ್ಯಕ್ಚುಲಿ ನಾನು ಒಂದು ರಡ್ಡು ದೆತನೋಡು ಒಂದು ಎನ್ನಿದೆ ಬಟ್ ಬೇಡ ದೆತ್ತಿಯರ ಮನೋಡು I need it but ಏನಡಿತ್ತೆ amount ಇಜ್ಜಿ ಸ್ಯಾಲ್ರಿ ಅವು ಸ್ಯಾಲ್ರಿ ಅಪ್ ನಡು ದೆತ್ತಿ ನೋಡು ಆಂಡ ಇನಿ ಆಪುಜಿ.